ತುಳುವನಾಡದ ಆರಾಧನೆದ ಕಲೆ ಯಕ್ಷಗಾನದ ಪ್ರದರ್ಶನ ದುಬೈ ಯುಎಇದ ಯಕ್ಷಮಿತ್ರರು ಕೂಟದ ಪೊರ್ಲ ಅಟ್ಟನೆಡೆ 22ನೇ ವರ್ಷದ ಯಕ್ಷ ಸಂಭ್ರಮ 2025. ಉಂದೇ ಬರ್ಪಿನ ಸೆಪ್ಟೆಂಬರ್ 14 ತಾರೀಕು ಐತಾರ ಮಧ್ಯಾಹ್ನ 2 ಗಂಟೆಗೆ ಸರಿಯಾದ ದುಬೈ ಜುಮೇರಾದ ಎಮಿರೇಟ್ಸ್ ಥಿಯೇಟರ್ ಭಕ್ತಿ ಪ್ರಧಾನ ಯಕ್ಷಗಾನ ಪ್ರಸಂಗ ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ, ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ. ಶರಣು ತಿರುವಗ್ರಶಾಲಿ ವಾಹಿನಿ, ಶರಣು ಶ್ಯಾಮಲ ರೂಪಿಣಿ. ಹಿಮ್ಮೇಳದ ಕಲಾವಿದರಾದ ಯಕ್ಷಗಾನ ಲೋಕದ ಹಿರಿಯ ಬಲಿಪ ಪರಂಪರೆದ ಭಾಗವತಿರ್ ಐನಂಚಿನ ಶಿವಶಂಕರ್ ಭಟ್ ಬಲಿಪ, ಯುವ ಭಾಗವತಿರ್ ಭರತ್ ಶೆಟ್ಟಿ ಸಿದ್ದಕಟ್ಟೆ, ಚೆಂಡೆ ಮದ್ದಳೆಡು ಸುಬ್ರಹ್ಮಣ್ಯ ಭಟ್ ದೇಲಂತ ಮಜಲು, ಯುವ ಕಲಾವಿದೆ ಸಮರ್ಥ್ ಉಡುಪ, ಯಕ್ಷ ಪಾತ್ರಗೂ ಜೀವಕಲೆ ಕೊರ್ಪಿನ ಮುಮ್ಮೇಳದ ಯಕ್ಷ ಕಲಾವಿದರು ಭಸ್ಮಾಸುರನ ಪಾತ್ರಡು ಗಣೇಶ್ ಚಂದ್ರಮಂಡಲ, ಮೋಹಿನಿಯಾದ ರಕ್ಷಿತ್ ಶೆಟ್ಟಿ ಪಡ್ರೆ, ಮಣಿಕಂಠನ ಪಾತ್ರಡು ಅಕ್ಷಯ್ ಭಟ್ ಶಿರ್ತಾಡಿ, ಪಂದಳದ ರಾಜೆ ಕೇತಕಿವರ್ಮನ ಪಾತ್ರಡು ದುಬೈ ಯಕ್ಷಮಿತ್ರರ ಕೂಟದ ಯಕ್ಷ ಗುರುಕುಲು ಕಿಶೋರ್ ಗಟ್ಟಿ ಉಚ್ಚಿಲ. ಆತೆ ಅತ್ತಂದೆ ದುಬೈದ ಯಕ್ಷಮಿತ್ರರ ಕೂಟದ ಹಿರಿಯ ಬೊಕ್ಕ ಕಿರಿಯ ಕಲಾವಿದರ್ನ ಒಟ್ಟು ಸೇರಿಗೆಡು ರಂಗೇರುಡು ಭಕ್ತಿ ಪ್ರಧಾನ ಯಕ್ಷಗಾನ ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ, ಶಬರಿಮಲೆ ಸ್ವಾಮಿ ಅಯ್ಯಪ್ಪ. ಬಂದಿಯ ಇನುಭೂಷವಾರಿಧಿ ಚಂದ್ರ ಬಂದಿಯ. ಈ ಲೇಸ್ಗ್ ನಿಕ್ಲೆನ ಮೋಕೆಡ್ ಎದುಕೊನುವಿರಿ ಯಕ್ಷಮಿತ್ರರು ದುಬೈದ ಸರ್ವ ಸದಸ್ಯರು.